ಇನಿ ನಮಕ್ ಯೂಟ್ಯೂಬ್ the payment ಬರ್ತದೆ. ಕಿಚ್ಚುಗೊರ್ಲೆ ಕಿಚ್ಚುಗೊರ್ಲೆ ಅಕ್ಕ ಕಿಚ್ಚುಗೊರ್ಲೆ ವಾ ಬೈಕ್ ಕುಲ್ಲಿ ಬೆಟ್ಟ ಸುರಾಪುಡು ಎಂಕಲ ಇತ್ತೆ ಫಸ್ಟ್ ಪೇಮೆಂಟ್ ಇಡು ಇಂಜಿ ಜೋಕುಲೆಗ್ ದಾದಾಂಡಲ ಜೋಕುಲ್ನ ಪಿಗ್ಗಿ ಬ್ಯಾಂಕ್ ದಾರ ಮ್ಯಾಕ್ಸ್ಟಿನ್ ಮ್ಯಾಕ್ಸ್ಟಿನ್ ಬಂದು ದೀಕ್ಷಿತ್ನ ಕ್ಲಾಸ್ ತುಲೆ ಗೈಸ್ ಕೂಡ ಉನ್ಪಾರೆ ಬಂಡಲ ತೈನಿ ಅಮ್ಮ ಉನ್ಪ ಒಂದುಲ್ಲೇರು ತುಲೆ ಗೈಸ್ ನಮ್ಮ ನಮ್ಮ ಆದಿ ಬಿದಾಡಿಯೇ ಅದು ಬಿದಾಡ್ನ್ಯಾ ಸೊ ಯಾನ್ ನಿಕಲೆಗ್ ಅಪ್ರಾಕ್ಸಿಮೇಟ್ ಒಂಜಿ ಅರೌಂಡ್ ಏತ್ ಬೈದಿರು ಪನ್ಪೆ. Hey guys, welcome back to new vlog. ಇನ್ನೊಂದು ಬಾರಿ ಖುಷಿದ ದಿನ ಎಂಕಲೆಗ್. ನಮ್ಮ ಹಾರ್ಡ್ ವರ್ಕ್ ಫೈನಲಿ ಏನನ್ಪಿರಕ್ಕೆ ಪೇಸ್ ಆಫ್ ಪನ್ಪಿರದ. ಸೊ ಅಂಚ ನಮ್ಮ ಹಾರ್ಡ್ ವರ್ಕ್ ಇನಿ ನಮಕ್ ಯೂಟ್ಯೂಬ್ the payment ಬರ್ತದೆ. ಯೂಟ್ಯೂಬ್ the first payment ನಮಕ್ ಇನಿ ಬರ್ತದೆ. ಯಾನೆ ಮೊಬೈಲ್ ಚಾರ್ಜ್ ಇತ್ತೆ ಕಾಂಡ ಚಾರ್ಜ್ ಇದ್ದ ಬಕ್ಕ ಗೆಪ್ಪನಾಗ ಚಾರ್ಜ್ ಎಂಕಲ ಬೇಲೆ ಮೊಬೈಲ್ ಗೆಪ್ಪನಾಗ ಮೆಸೇಜ್ ಬೈತಂಡೆ ಕ್ರೆಡಿಟ್ ಆತನ ಬಂದೆ ಅಮೌಂಟ್. ಸೊ ಅವು ಏತಿ ಅಮೌಂಟ್ ಏನಂದು ಯಾನಿಗೆ ಈ ವಿಡಿಯೋ ಎಂಡ್ ಆನಾಗ ಪನ್ಪೆ. ಇತ್ತ ನಮ್ಮ ಫಸ್ಟ್ ಯೂಟ್ಯೂಬ್ ಪೇಮೆಂಟ್ ಇಡು ಯಾನ್ ನಮ್ಮ ದೇವರಿಗೆ ದೈವ ದೇವರಿಗೆ ಪೂರ ಒಂತಿ ಪೂ ಪೂ ಪೂರ ಕನ್ನಡ ಇಂಗ್ಲು ಫಸ್ಟ್ ಡಿಸೈಡ್ ಮಾಡಿತ್ತ ಪತ್ತನಾಗ ಫಸ್ಟ್ ಪೇಮೆಂಟ್ ನಮ್ಮ ದೈವ ದೇವರಿಗೆಲ್ಲ ದೇವರಿಗೆ ಪೂರ ಪೂ ಕನ್ನಡ ಒಂದು. ಸೊ ಇತ್ತೆ ಮಂಚಕಲ್ ಪಿದರ್ದೆ ಪೂ ಪೂರ ಕಂಡ್ರೆ ನನ್ನ ಬಕ್ಕ ಹಿಂಗೆ ಹಾಸ್ಪಿಟಲ್ ಪೋರಂಡು ದೀಪಕ್ ನಡೆಗೆ ಆಯ್ತಾ. ಐದು ದುಂಬು ಬಕ್ಕ ಏನ ಪೂರ ಇತ್ತೆ ಚಾ ಬರೋಡ ತಿಂಡಿ ಇಜ್ಜಿ ಇತ್ತೆ ಮಂಚಾಲದ ಬಂದ ತಿಂಡಿಲ ಕನ್ನಡ ಆರ್ಡರ್ ಆತನ ಮೇಡಮ್ನ ಮಸಾಲ ದೋಸೆ ಆಗಿ ಹೊರ್ತಿಗೆ. ಸೊ ಅವೇ ಚಲೋ ಇತ್ತೆ ನಾನು ಮಂಚ ಕಲ್ಪಿದಡ್ವೆ ಬಕ್ಕ ಸಿಕ್ಕ ಈಗ ಎಂಗೆಲ್ಲ ದೈನಂದಿನ ಚಟುವಟಿಕೆ ಪೂರ ಏನ ಹಾಪುಣ ಪೂರ ಬಕ್ಕ ತೋಜ ಎಂಗಲ್. ಗೈಸ್ ಫೈನಲಿ ಪೂ ಬತ್ತ ನಮ್ಮ ಮೂತು ನಮ್ಮ ಹೂಕೋಸುಂಡು ಹೂ ತರ ಇದ್ಲು ಹೂಕೋಸ್ ತರ ಆಗಿ ಹೋಗಿದ್ದಾಳೆ ಈಗ. ಅಲ್ಲಿ ಆಗ್ತಾ ಉಂಟು ಎಕ್ಸರ್ಸೈಸ್ ಹೋಗಿ. ಗಾಯ್ಸ್ ದೀಪಕ್ನೆಲ್ಲ ಫೋನ್ ಬರ್ತದೆ. ದೀಪಕ್ ಡಿಸ್ಚಾರ್ಜ್ ಇನಿ ಮಲ್ಪುಜೇರು ಎಲ್ಲಗೆ ಪನ ಸ್ಕ್ಯಾನಿಂಗ್ ರಿಪೋರ್ಟ್ ಬೈದಂಡೆ. ಸೊ ಐಟ್ ನಲ್ಲ ಒಂದು ಚೂರು ಉಂಡಿಗೆ ಸೊ ಇನ್ನು ಇಂಜೆಕ್ಷನ್ ಪಾಡುವೇರು ಎಲ್ಲ ಡಿಸ್ಚಾರ್ಜ್ ಮಲ್ಪೆ ಬಂಡೇರು. ಸೊ ಅವೇ ಇತ್ತೆ ಪೋಪೆ ಆನ್ ಹಿಂಗೆ ಪೋರಂಡು ಅಲ್ಲೇ ಮುದ್ದುಲೆ ಎಂತಲೇ ವಾ ಸ್ಟೈಲ್ ಹಂಗಿದಲ್ಲಿ ಸ್ಟೈಲ್ ಏನ ನಾನು ಮೇಲೆ ಪತ್ತು ಗಂಟೆ ವರ್ಮಾಂಟೆ ಜೈದೀನಿ ವರ್ಮಾಂಟೆ. ಹಾಯ್ ಬಲ್ಲೆ ಹಾಯ್ ಟಾಟಾ ಅಲ್ಪ್ಲೆ. ಓಕೆ ನಮ್ಮ ಐತೆ ದೇವರೇವಂಜಿ ಪೂಪಾಡ್ಗ ಬಕ್ಕ ಸಿಕ್ಕ. ಸೊ ಗಾಯ್ಸ್ ಇತ್ತದಲ್ಲಿ ನಮ್ಮ ಮಸಾಲೆ ದೋಸೆ ಓಪನಿಂಗ್ ಒಂದುಂಡು. ಇನ್ನು ಎಂಕುಲು ಬಾರಿ ದಿನೋಡು ಬಕ್ಕ ಏನು ಮಂದಾರ ಹೋಟೆಲ್ದ ಮಸಾಲೆ ದೋಸೆ ಅಂತೀನಿ ಕೆಲಸ ಮಾಡಿದಾನೆ ಮಾರೆ ಮಂದಾರ ಹೋಟೆಲ್ ತಿಂದೇನು ಮಸಾಲೆ ದೋಸೆ ಎಲ್ಲ ಮೆದು ಓಡಲ್ಲ ಗಂದೆ. ಎಂಚೋಣ ಪುರ ಸೂಪರ್ ಉಂಡಾ? ಎಂತ ನಮ್ಗೆ ಹೈ ದಾದೆ ಮಮ್ಮ ಬಡೆ ಅಲ್ಲ ಸೀದಾ ಬಾ. ಏ ಅಮ್ಮಡಿ ಅಮ್ಮಡೆ ಮಾಸ್ಟರ್ ತಿನ್ಲೆ ಉಂಡು ಉಂಡು ಬಟಾಟೆ ಬಟಾಟೆ ಉಜ್ಜು ಟಿವಿಯಾ ಟಿವಿ ತಜ ಟಿವಿ ಪಾಡ್ಲೇನು ಗೊಂಬೆ ಮಿತ್ತದ ಗೊಂಬೆನಾ ಗೊಂಬೆ ಮಲ್ಲೆ ಗೊಂಬೆ ಗೊಂಬೆ ಬುಜ್ಜು ಬೇದನೆ ಬಾಸೆ ಬಾ ಬಾ ಖಾಲಿ ಬಾ ಬಾ. ಅಕ್ಕ ಕಿಚ್ಚುಕೊಳ್ಳಿ ಅಕ್ಕ ಕಿಚ್ಚುಕೊಳ್ಳಿ ಕಿಚ್ಚುಕೊಳ್ಳಿ ಅಕ್ಕ ವಾ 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 ಅಕ್ಕ ಮೋಕೆ ಅನ್ಪ್ಲೆ ಮೋಕೆ ಅನ್ಪ್ಲೆ ಅಕ್ಕ ಮಲ್ಪಲೆ ಹಗ್ ಮಲ್ಪಲೆ ಅಕ್ಕನ ಹಗ್ ಮಲ್ಪಲೆ ಕಿಚ್ಚುಗೊರ್ಲೆ ಕಿಚ್ಚುಗೊರ್ಲೆ ಅಕ್ಕ ಕಿಚ್ಚುಗೊರ್ಲೆ ವಾ ಅಯ್ಯ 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 ಖುಷಿ ಅಕ್ಕ ಆಯ್ತು ಫಸ್ಟ್ ಟೈಮ್ ಇನಿ ಬನ್ನಿ ಅಕ್ಕ ಅಂದಾಲು ಕುಡ ಕುಡ ಬಂಡುಲಿಯಾ ಅಕ್ಕ ಹಾಂಡ್ ಪೂಪುರ ಕಂತು ಪಾಡಿಯ ಚಾ ಪರದಾಣಿಕಲ್ನ ಸೊ ಇತ್ತೆ ಇಂಕುಲು ಡಿಸೈಡ್ ಮಲ್ದಿತ್ತ ಪನ ಜೋಕುಲ್ ಒಂಜಿ ಪಿಗ್ಗಿ ಬ್ಯಾಂಕ್ ಮಲ್ಪುಗ ಬಂದು ಇಲ್ಲಾಡ್ ಸೊ ಮಲ್ದ ಇಂಕುಲು ಅವೇನು ಇಂಕಲಿ ಇದ ಮುಟ್ಟ ಜೋಕು ಇದಲ್ಲ ಪಾಡ್ರೆ ಆತಜಿ ಸೊ ಇಂಕಲ ಇತ್ತೆ ಫಸ್ಟ್ ಪೇಮೆಂಟ್ ಇಡು ಒಂಜಿ ಜೋಕುಲಿಗೆ ದಾದಾಂಡಲ ಜೋಕುಲ್ನ ಪಿಗ್ಗಿ ಬ್ಯಾಂಕ್ ದ ಡಬ್ಬೆ ಉಂಡು ತೊಜಪಾಯಿನಿಗಳಿಗೆ ಐಕೆ ಎಂಕಲ್ನ ಫಸ್ಟ್ ಪೇಮೆಂಟ್ ಇಡು ಒಂಚೂರು ಐಕೆ ಎಂಕುಲು ಸೇವ್ ಮಲ್ಪು ಅಂದ್ ಎನ್ನದಿತ್ತ ಸುರುಕೆ ಸೊ ಇತ್ತ ಐಕ್ ಪಾಡುವ ಎಂಕುಲು ಪನ ಎಂಕಲ್ನ ವಿಡಿಯೋ ಆ್ಯಕ್ಚುಲಿ ಮೇನ್ ಜಾಸ್ತಿ ರೀಚ್ ಅವರ ಕಾರಣಲ್ಲ ಎನ್ನ ಅಮರ್ ಬೊಳ್ಳಿದ್ದು ಅಗುಲು ಆಯ್ಬಕ್ ಅಗುಲು ಪುಟಿ ಬಕ್ಕನೆ ಅಗುಲು ಎಂಕಲ್ನ ಲೈಫ್ ಬತ್ತಿ ಬಕ್ಕನೆ ನಮ್ಮ ವಿಡಿಯೋಲಂತ ಎಡ್ಡೆ ರೀಚ್ ಆಂಡೆ ತೂಂಡ ಬಾರಿ ಖುಷಿ ಮರೆ ಅಲ್ಲೇ ಒಂದೇ ನಮ್ಮ ಪಿಗ್ಗಿ ಬ್ಯಾಂಕ್ ವಿಡಿಯೋ ಪಾಡ್ಗನಾ ಪಾಡ್ಲೆ ನಿಕ್ ಪಾಡ್ಲೆ ಅರೆ ಪಾಡ್ರೆ ಓಕೆ ಓ ಹಾ ಕುಡಂಜಿ ಉಂಡು ಆಯ್ನ್ ಲೆಪ್ಪು ಓ ಹೋ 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 ನಾನು ಬಲ ಮೊಲ ಗಮ್ಮತ್ತುಂಡು ಏಪಲ ಪಿಗ್ಗಿ ಬ್ಯಾಂಕ್ ಅಂತ ನೀರು ಬರ್ತದೆ ಭಾರಿ ಖುಷಿ ನಿಮಗೆ ಡ್ಯಾನ್ಸ್ ಆಗೋದು ನೋಡಿ ಓ ಬಲೆ ಬಲೆ ಲೇ ಚಕ್ಕ ಇದೇ ಬಾಂಡ್ ಚಕ ಚಕ ಬೇ ಪಾಡ್ಗ ಬಾಬನಿಗೆ ಪಾಡ್ಗ ಕಡ್ಡು ಜನ ಗ್ಲಾಂಡ್ ಒಂದು ಒಂದು ಒಂದಿಲ್ಲ ದಾದ ಕಿಚ್ಕೊರ್ಬಿನ ಈಗ ಅಲ್ಲಿ ಒಂದು ಆರುಷಿ ಒಂದು ಯಾ ಬರದಿನ ಆಯುಷಿ ಅಂಚೂರು ಸ್ಟೈಲ್ ಬರ್ತಾರೆ ಪೋಯಿನಿ ಅವಾಂಡ್ ಆಯ್ಜಿ ಇಂಕಲ್ನ ಈ ಪೇಮೆಂಟ್ ಬರ್ರೆ ಮೇನ್ ರೀಸನ್ ನಮ್ಮ ಸಬ್ಸ್ಕ್ರೈಬರ್ಸ್ನಗುಲು ನಮ್ಮ ವ್ಯೂವರ್ಸ್ನಗುಲು ಈಗಲೇ ಮಾತಿರಗಿಲ್ಲ thank you so much ಈಗೆಲ್ಲ ಸಪೋರ್ಟ್ ಬಂದೆ ಇಂಕಲಿಗೆ ಇತ್ತು ಸಾಧ್ಯ ಇತ್ತುಜಿ ಇದು ಬೇಗ ಕಾಸು ತಿಕ್ಕರ್ಲ ನಮಕ್ ಅವೇ ಒಂದು ಏತು ಏತು ವರ್ಷ ಹಣ್ಣು ಮಲ್ತದ್ದು ಅರೌಂಡ್ 2 ಇಯರ್ಸ್ ಏ 2 ಇಯರ್ಸ್ ಆಯ್ತು 3 ಇಯರ್ಸ್ ಅದೇ ಯೂಟ್ಯೂಬ್ ಓಪನ್ ಮಾಡ್ತು ನಮ್ಮ ಸೊ ಗಾಶಿತ್ ನಾನು ಉಡುಪಿ ಬಿದಡಿಯೆ ದೀಪಕ್ ನಡೆಗೆ ಎನ್ನೊಟ್ಟಿಗೂ ಅಕ್ಕ ಬರ್ಬೇರಿಗೆ ನಮ್ಮ ನಲ್ಲಕ್ಕ ಸೊ ಅವರೆಲ್ಲ ಹೆಸರು ಪೋರೆ ಚಲೋ ಐತೆ ಪಿದಡಿಗೆ ಅಪೂರ್ಣಗರಿನ ಮಂಚಾಳು ಬಿಡ್ದು ಏನು ಉಡುಪಿ ಒಪ್ಪೆ ಹ್ಞೂ ಎಂಜ ಲೆಪ್ಪಂದಿಲ್ಲ ಲೆಪ್ಪಂದಿಲ್ಲ ಟಾಮಿನ ಹಾಂ ಬೊಕ ಜೋಕುಲ್ನ ಏನವೇ ಒಂಜಿ ಆಯುಷಿನ ಮುಟ್ಟು ಮಂಚಾಲ್ಡ್ ಎಂಕ್ ಬನ್ನ ತಾಳ್ದಿತ್ತನು ಕೋಡೆ ಬಂದಿತ್ತೆ ವಿಡಿಯೋ ಸೊ ಪದಾವುಡು ಅವೇನ ಗೆತ್ತಿತ್ತೇರಿಗೆ ಎಂಕ್ ಯೂಟ್ಯೂಬ್ ಕಮೆಂಟ್ ಬೈದು ನಮ್ಮ ಕೋಡದ ವಿಡಿಯೋಗು ಶ್ರೀಕಾಂತ್ ಪನ್ಪಿನ ಕಮೆಂಟ್ ಮಾಡ್ತೇವೆ ಮುಟ್ಟು ಅವ್ಳು ಗೆತ್ತಿತ್ತ ಬಂದು ಇತ್ತೆ ಪೋನ ಎಂಕುಲು ಅವಳಿಗೆ ಗೆದ್ದೊಂದು ಪೋಪ ಅಂದ್ ಯಾನ್ ಆಕ್ಚುಲಿ ಮುಟ್ಟದ ಅಂಗಡಿ ಕೂಡ ಪೋದು ಗೆತ್ತೊನ್ನೆ ಮಂದರ ಹೋಟೆಲ್ ಪೋದು ತಿಂಡಿ ಗೆತ್ತೊನ್ನಾಗ ಇಂಚನೆ ಯಾನ್ ಯೂಟ್ಯೂಬ್ ಓಪನ್ ಮಲ್ಪುಗ ಕುಲ್ದಿತ್ತೆ ವೇಟ್ ಮಲ್ತೊಂತೆ ಪಾರ್ಸೆಲ್ ಅದ ಯೂಟ್ಯೂಬ್ ಓಪನ್ ಮಲ್ತು ಕಮೆಂಟ್ ತೂಪೆ ಕಮೆಂಟ್ ಬೈದನ್ ಬಾರಿ ಖುಷಿ ಆಂಡ್ ಸಿಕ್ಕಣ ತಪ್ಪಂದು ಇಜಿನ ಯಾನ್ ಕೂಡ ಪೋದು ಕುಡೊಂಜಿ ಫುಲ್ಲು ಅಲ್ಲ ಒಂಜಿ ಮುಟ್ಟು ದಿಕ್ಕುಜಿದೆ ಕೂಡ ಕುಡೊಂಜಿ ಜೋಡಿಗೆ ನೋಡಿತ್ತನ್ ಸೊ ಅಂಚ ಫೈನಲಿ ಮುಟ್ಟು ತಿಕ್ಕಂಡು ಒಂಜಿ ಸಿಂಗಲ್ ಮುಟ್ಟು ತಗೋದಿನ thanks ನಮ್ಮ ಆರ್ನ ಪುದರ್ ಶ್ರೀಕಾಂತ್ ಅಂದ್ ನೆಟ್ ಯೂಟ್ಯೂಬ್ ಶ್ರೀಕಾಂತ್ ಅಂದುಂಡು ಶ್ರೀಕಾಂತ್ ಅಂದು ಉಪ್ಪು ತೂಕ ಬೈಕ್ ಕುಲ್ಲಿ ಬೆಟ್ಟು ಸುರಾಪುಡು ಆಡ ಆಡ ಆ ಉಲ್ಲ ಬಲ ಬಲ ಬೈಕ್ ಬತ್ತಂಡ ಪೋಪುಲ್ ಅಜ್ಜಿಲ್ಲ ಬತ್ತಲ್ಲ ಅಜ್ಜಿಲ್ಲಾಗ ಆರಿಸಿ ಮುಟ್ಟು ಫೈನಲಿ ಇದೀಕೊಂಡು ಮುಟ್ಟು ನಮ್ಮ ಶ್ರೀಕಾಂತ್ ಮಸ್ತ್ thanks. ಮುಟ್ಟು ಫೈನಲಿ ಕೊರಿಯರ್ ಮಧ್ಯಾಹ್ನ ಊಟ ಮಾಡಿ ಬಂದ್ರು ಹೋಗಿ ಬರ್ತೀವಿ. ಅವರೇ ಚಿಕ್ಕಿಯವರು, ಅವರು ದೈವದಲ್ಲಿ ಕೈ ಮುಗಿಲಿಕ್ಕೆ ಬರ್ತಾರೆ. ಅಮ್ಮನ ತಂಗಿ ಇಲ್ಲಿ ಬಂದಿದ್ರಲ್ಲ ಮಗುವನ್ನ. ನಾನು ವಿಡಿಯೋ ಮಾಡ್ತಿದ್ದೆ ಮತ್ತೆ ಹೇಳ್ಬೇಡಿ, ನಂಗೆ ಗೊತ್ತೇ ಆಗ್ಲಿಲ್ಲ ಅವನು ವಿಡಿಯೋ ಮಾಡಿದ್ದು. ನಾನು ಮಾಡಿ ಆಯ್ತು, ಇನ್ನೆಂತ ನೀವು ಓಡುದು. ಎಲ್ಲಿ ಟಾಟಾ ಬಾಯ್ ಬಾಯ್. ಹಾ ಎಂಕಲ್ಲ ಪೇಷಂಟ್ ಸಮಾತೆ ಪುಂಡಿ ಬೇಪ ಒಂದ್ರಲ್ಲಿ ಮಾಮಿಯ ಏರಣ್ಣದಾನಿ ಪುಂಡಿ ಪುಂಡಿ ಮೇರೆ ಮೇರೆ ಬತ್ತೇಳಿ ಮ್ಯಾಕ್ಸ್ಟಿನ್ ಮ್ಯಾಕ್ಸ್ಟಿನ್ ಬಂದು ದೀಕ್ಷಿತ್ನ ಕ್ಲಾಸ್ಮೇಟ್ ಅದೇ ದೀಕ್ಷಿತ್ನ ಕ್ಲಾಸ್ಮೇಟ್ ಇತ್ತೆ ಕರೆಂಟ್ಲಿ ಮೂರೇ ಟೀಚರ್ ಆರು ಏನು ಉದಾಹರಣೆ ಸಿಟಿ ಸಿಟಿ ಅದೇ ಸಿಟಿ ಸಿಟಿ ನರ್ಸಿಂಗ್ ಸ್ಕೂಲಾ ಹಾಂ ಇತ್ತೆ ಮೂರು ಟೀಚರ್ ಆತೀರಿ. ಮೂರು ವಿಡಿಯೋ ಅಂತಾರೆ ಗೈಡ್ ಮಾಡ್ತಂದ್ರಲ್ಲ ಸರ್ ತಕ್ಕ. ಹೀರೋ ಕ್ಲಾಪ್ ಅಣ್ಣೆ ಬರ್ತೀನಿ ತುಲೆ ಗೈಸ್ ನಮ್ಮ ಹೆಂಗ್ ಗುಪ್ಪಿಯಾಗಿನಿ ಹಿಂಗೆ ವಿಡಿಯೋ ಬರ ಕೋಡೆ ಪೂರ ಕಮೆಂಟಿಯಾ ಅಣ್ಣ ದೀಪಕ್ ಹಿರಿಯ ಒಣಸ್ಮಲ್ ಪರ ಆತು ಜಾ ಕೈ ಬೇನದೆ ಹಾಗೆ ಏನು ರಿಪ್ಲೈ ಅನ್ಬಿಡು ದೀಪಕ್ ಐಕೆ ಹಾಂ ಆಗ ನಾಸಿಗೆ ಹಾಕ್ಬಿಡು ಅಂತ ಆಗ ಯಾನ್ ಉಂಟು ಅಂತ ಸ್ಪೂನ್ ದಾಲ್ಪುಂಡು ಸ್ಪೂನ್ ಇತ್ತು ತೂಲೆ ತೂಲೆ ಅಮ್ಮ ಮಲ್ಲ ತೂಲೆ ತೂಲೆ ಎಂಕಲ್ಲ ಬಾರಿ ಐಸ್ತಿರದ ಸಿಂಗಾರಿ ನಮ್ಮ ಸಾರ್ದಕ್ಕ ಕೋಡೆ ಬೂರ್ದು ಕಾರು ಗರ್ತಂತಿರಿಗೆ ತಾನೇ ಅರಣ್ಯ ಅಡ್ಮಿಟ್ ಮಾಡ್ಕೊಂಡು ಅಂತ ಸೇರಿ ಇನ್ನು ಆರ್ಲೈತೆ ಬೆಡ್ ಹಿಡ್ಬರು ಒಂದು ಪಲ್ದಿ ಬಗ್ಗೆ ಒಂದುಂಟು ತಲೆ ಬಗ್ಗೆ ಅದು ಒಂದುಂಟು ಬಗ್ಗ ಅಮ್ಮ ವಿಶೇಷ ಬರ ವಿಶೇಷ ಬರ ಎಲ್ಲ ಕಡೆ ಇರೋದಾ ಮಂದಿರದ ಅವೇನ ತುಲೆ ಗೈಸ್ ಕೋಡೆ ಉಂಪಾರೆ ಪಂಡರ ಇನಿ ಅಮ್ಮ ಉಂಪ ಒಂದುಲ್ಲೇರು ಅಂದೆ ನಾನು ಎಲ್ಲ ಕಮೆಂಟ್ ಬಂದ್ರೆ ಇದಲ್ಲ ಚಿಚ್ಚಪ್ಪ ನನ್ನ ಕೈ ಬಾದುಂಡೆ ಕೈ ತಜಪ್ಪ ಅದೇ ಕೈ ಮಸ್ತ್ ಬಾದುಂಡೆ. ಸೊ ಅದಕ್ಕೋಸ್ಕರ ಇನಿ ಅಮ್ಮ ಉಂಪ ಒಂದುಲ್ಲೇರು ಯಾನ್ ಉಂಪಾಯ ಪಂಡೆ ಕೇಂಜಿ ಯಾನ್ ಪಂಡೆ ಓಕೆ ಮಾಡ್ದು ಕೈ ಉಂಪ ಹೊಡೆದಿ ಬಗ್ಗೆ ಏನಿದೆ ಹೆಂಗ್ ಗೊತ್ತಿಲ್ಲದ ಗಾಯ್ಸ್ ಒಂದು ಕ್ಲಿಪ್ ಹೂ ಸಾಂಗ್ ಪಾಡುಗ ನಿಕ್ಲು ಕಮೆಂಟ್ ಮಲ್ಲೆ ಕಾಪಿ ರೇಟ್ ಅದನ್ನ ಮಲ್ಲೆ ഞാൻ ಪಾಡು ಪಾಡಿನಿ. ಒಂದು ಪೂರ ಮೆಮೊರೀಸ್ ದೀಪಕ್. ಒಂದು ಪೂರ ಮೆಮೊರೀಸ್ ಏಪಗಲು ಉಪ್ಪುಂಡು ನಮಕ್. ಎಂಕ್ ಯಾನ್ ಯಾನ್ ಈತ ಮಲ್ಲ ಎಂಕ್ ಇದ ಮುಟ್ಟು ಉಂಪದ ಜೇರ ನಿಕ್ಕುನ್ ಪದೇರ್ ಏದಾಗೆ ಹೆಂಗುನ್ ಪದಿ ನೀರು ಏ ಬನ್ ಪದರಿಮ್ಮ ಹೊರ ಹೊರ ಒಲ್ ಉಂಪದರ ಅಂದ್ ಹೆಂಗ್ ಬರ್ತಿ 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 ಹೆಂಗ್ ಬರ್ತಿ ಹೆಂಗ್ ಬರ್ತೀಯ? ನಾನು ಒಂದು ಪದಜಿ ಬಂದ್ರೆ ನಾನೊಂಜಿ ಉಪ್ಪಾಡು ಉಪ್ಪಾಡು ನಮ್ಮ ಆದ್ ಬೈದೆ ಇಲ್ಲಾಗ ಅದು ಹಾಯ್ ನಾ ಮೆಗ್ದಿ ಬೈದಲು ನಿಶ್ಮಿತಾ ವರ್ಕ್ ಫ್ರಮ್ ಹೋಮ್ ಇದ್ದೆ ಹೆಂಗಲ್ಲ ನಿನ್ನ ಚಿಕ್ಕಮ್ಮ ಶ್ರೀಮತಿ ಶಕುಂತಲಾ ದೇವಿ ಒಂದು ನಮ್ಮ ಆದು ಎನ್ನ ಅರವದೆ ಎನ್ನ ಮಲ್ಲ ಫ್ಯಾನ್ ಹಾಯ್ ಗಾಯ್ಸ್ ಬಣ್ಣಾಂಡ ಬಾರಿ ಖುಷಿ. ಅದಾಗಿ ನಾನು ವಿಡಿಯೋ ರಪ್ಪ ಬಂದ್ ಮಾಡ್ತೀನಿ ಕೂಡ ಮಲ್ಪಿ ನಿನ್ನ ಬೇರೆ ಮಾರಿದೆ. ಬಲ್ಲೆ ಬಲ್ಲೆ ಒಂದಲ್ಲಿ ಎನ್ನ ಎನ್ನ ಫ್ಯಾನ್ ಎನ್ನ ಆದ್ಯ ಒಮ್ಮೆ ಫುಲ್ ಬುಧನ ಆದ್ಯ ಆತ ಆದ್ಯ ಆದ್ಯ ಉಂಡು ಆದ್ಯ ಮತ್ತೆ ಬಂಗ ಉಂಟು ಪ್ರೊನೌನ್ಸಿಯೇಷನ್ ಎಂಗುಲು ಆದು ಆದು ಲೆಪ್ಪುಲು ಮೇನೆ ಏನಂತ ಜಪನಪ್ಪ ಏ ರಿಕ್ಷಾದಾರ ರಿಕ್ಷಾದ ಅಂಕಲ ರಿಕ್ಷಾ ಪೋರಂಡ ಮೂಜಂದ ಪಟಗೆಪ್ಪ ಎಂಕುಲು ಮೊಗಲ್ನ ನಮ್ಮ ಅಣ್ಣೆ ಆಯುಷ್ ಆಯುಷಿನ ಅಣ್ಣೆ ಬೆಲ್ಲ ತೊಂಬೆ ಫೋನ್ ಮಾತ್ರ ಮಾಮಿ ಮಾಮಿ ಕೀಸ್ಕೊರ್ಪಿಂದಾನೆ ಪೂರ ದಾದ ಭಯಂಕರ ಇತ್ತು ನಾನ ಭಾರಿ ಮೋಕೆ ಮಾಮಿನ ಮಿತ್ತು ಇತ್ತೆ ಇಲ್ಲ ಬತ್ತಿ ಬೊಕ್ಕ ನನ್ನ ಮೋನೆ ದೇರ್ತಲ ಹೋಗ್ತಿದ್ದೆ ಖಾಲಿ ಮಾಮ ಮಾಮ ಏಪಲ ಬಾತಿರು ಜಿ ಏಪ ಆಣಲ ಓರ ಬಾತಿರು ಮಾಮ ನಟ್ಟು ಪೋತುಂಡು. ಅಣ್ಣ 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 ಅಯ್ಯ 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 ಖುಷಿ ಖುಷಿದಲ್ಲ ಖುಷಿದಲ್ಲ ಅವ್ರಿಗೆ ಮಲ್ಲೆ ಮಲ್ಲೆ ತೊಂದರೆ ಆ ಏನಂತ ಒಂದಿಲ್ಲ ಯಾನು ಒಲ್ಲೆ ಅಂದು ಏಯ್ ಅದು ಏರಿಯೋ ಏರೋ ಬುಲ್ತಿ ಅಯ್ಯೋ ಅಯ್ಯೋ ಬುಲ್ತಿನಾ ಬೋಡೆ ಎಂಕ thank you. ಓದ್ರಪ್ಪ ಏನಂದು ಏನಂದು ಓದ್ಲೆ ಓದ್ ಓದಾಡಿ ಆಯೇ ಈ ಮುಲ್ಲಿಕ್ ಬುಕ್ ಮುಳ್ಳುಂಡು ಕುದ ಕುಲ ಓದ್ರಿ ಓದ್ರಿ ಏನೋ ಓ ಏನಂದು ಎಲಿ ಪೆಂಟ್ ಒಂದಿಂಚಿರಾ ದಾದಪ್ಪ ದಾದಾ ಬುಕ್ ಕೂಡ ಅವಳುಂಡ ಮಿತ್ತ ಜಪವನ್ ಕೂಡ ಎಂಗಲ್ ಮಿತ್ತ ಬುಕ್ ಉಂಡು ಅಲ್ಲೇ ಉಂಟು ಅವೆಂತ ಜಪವನ್. ಮತ್ತೆ ಜಗಳ ಉಂಟು ಲಡಾಯಿ ಉಂಟು. ಓ ಯಾ ಏನಬೇ ಹ್ಮ್ ಓ ಬಾಸೆ ಓ ಹೆಂಗ್ ಗೊತ್ತಾಜಿ ಸಾಕಡ್ದು ಒಂದುಂಡೆ ಇಂಚೆ ಒಂದೊಂದುಂಡೆ ಅದು ನಮ್ಮ ಅದು ಬಿದಾಡಿ ಅದು ಬಿದಾಡ್ನ್ಯಾ ಟಡಲ್ಬೆ ಮಾಮ ಮಿಸ್ ಮಲ್ಪುಜಾರ ಮಿಸ್ ಮಲ್ಪುಜಾರ ಮಾಮನ ಕಿಚ್ಚುಕೊರ್ಲೆ ಕಿಚ್ಚುಕೊರ್ಲೆ ಆ ಸರಿ ಬಾಯ್ ಓಕೆ ಬಾಯ್ ಬಾಯ್. ಬಾಯ್. ಬಾಯ್ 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 ಅದು ಬಾಯ್ ಟಾಟಾ ಸಿಯಾ ನಮೇಪ ನಮೇಪ ಬರುವ ಊರಿಗೆ ಬದೆ ನಿನ್ನನಿಗೇನು ಆಡಿಗೆ ನಿನ್ನಗೇನು February bye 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 tata. ನಿನ್ನ ಸೈಕಲ್ ನೀನು ಅಯ್ಯೋ ಅಯ್ಯೋ ಓ ಒಂಚೂರು ಬಂಜಿ ಬತ್ತೋದುಂಡು ಮುಲು ಸೊ ಫೈನಲಿ ಅವ ನಿಶ್ಮಿತಲ ಬತ್ತದ ಪೋಯರು ನಿಶ್ಮಿತ ನಗರ ಕಡೆ ತುದುಪ್ಪರು ಹೇಳ್ಬೇಕು ಎಂಕುಲು ನಮ್ಮ ಇಲ್ಲಾಡು ಒಣಸು ರೆಡಿ ಮಲ್ದಿತ್ತಿತ್ತುಜ ಪನ್ನ ಯಾನ್ ಬಯ್ಯ ಬರ್ಪೆ ಅಂದಿತ್ತೀನಿ ಇಲ್ಲಾಗ ಅಪೂರ್ವ ಅಲ್ಲಿ ಅಮ್ಮನ ಇಲ್ಲಡಿ ಕುಲ್ಲು ಅಂದ ಅಣ್ಣ ನಿಶ್ಮಿತ ನಾಗುಲು ಮಧ್ಯಾಹ್ನ ಬತ್ತೇವೆ ಅಂಚ ಎಂಕುಲು ಕೂಡ ಅಪೂರ್ವ ಅಗನೊಟ್ಟಿಗೆ ಇಲ್ಲ ಬದಿತ್ತೋಲು ಯಾನ್ ಏನ್ ಅಕ್ಕನ ಉಡುಪಿ ಹೋಗಿತ್ತೆ. ಸೊ ಎಂಕುಲು ಮಧ್ಯಾಹ್ನ ನೆಪಿಲ ಬರೋಡಾಂಡು ನಿಶ್ಮಿತ ನಾವು ಇಲ್ಲ ಬತ್ತಿತ್ತೀರ್ ಬಂದು. ಸೊ ಐದು ಬಕ್ಕ ಎಂಕುಲು ಇಲ್ಲ ಬತ್ತದು ನಿಶ್ಮಿತ ನಾಗುಲು ಪೋಯ್ ಬಕ್ಕ ಕೂಡ ಅಪೂರ್ವನ ಇಲ್ಲ ಪೋಯ ಒಣಸು ಮಲ್ಪರೆ. ಸೊ ಒಣಸು ಮಲ್ದ ಬಕ್ಕ ಬತ್ತೀನಿ ಪನ್ನ ಒಣಸು ರೆಡಿ ಮಲ್ದಿ ಇತ್ತೇವೆ ಅಣ್ಣ ಮುಗ್ಲದ ಬತ್ತಿತ್ತೇವೆ. ಸೊ ಅಂಚ ಎಂಕುಲು ಬಕ್ಕ ಅಡಿಬೋದು ಕೂಡ ಒಣಸು ಮಲ್ತಿದ್ದು ಬಕ್ಕ ಇಲ್ಲ ಬತ್ತೀನಿ. अरे कहना क्या चाहते हो. ಸೊ ಫೈನಲಿ ವಿಡಿಯೋದ ಇನ್ನಿತ ವಿಡಿಯೋದ ಮೇನ್ ಪಾಯಿಂಟ್ ಮಾತೆಲ್ಲ ವೇಟ್ ಮಾಡ್ಕೊಂಡು ಏತ್ ಪೇಮೆಂಟ್ ಬತ್ತಲ ಬಂದು ಯೂಟ್ಯೂಬ್ ಆಕ್ಚುಲಿ ಅಂಚಿನ ದಾಲ ರೂಲ್ಸ್ ಇಜ್ಜಿ ಪನ ನಿಗುಲು ರಿವೀಲ್ ಮಲ್ಪರೆ ಬಲ್ಲಿ ಪಂದ್ ಪನ ರಿವೀಲ್ ಮಲ್ತಜಿರ ನಮಗೆ ಬೆಟರ್ ಅಂದ್ ಆಗು ಪನ್ಪಿನಿ ಪನ ಏನೋ ಪರ್ಸನಲ್ ಇನ್ಫಾರ್ಮೇಶನ್ ಪೂರ ಶೇರ್ ಮಲ್ಪುನು ಶೇರ್ ಮಲ್ತಜಿರ ಬೆಟರ್ ಬಂದ್. ಸೊ ಯಾನ್ ನಿಗರಿಗೆ ಅಪ್ರಾಕ್ಸಿಮೇಟ್ ಒಂಜಿ ಅರೌಂಡ್ ಏತ್ ಬೈದಿನ ಪನ್ಪೆ ಎಂಕ್ ಯಾನ್ ಡಾಲರ್ ಬರ್ಪೆ ಡಾಲರ್ ಬಂದ ನಿಗಲಿಗೆ $150 to $160 ಅಂಚ ಎಂಕ್ ಎನ್ನ ಫಸ್ಟ್ ಪೇಮೆಂಟ್ ಬೈದಿದೆ. ಅವೇನು ಇಂಡಿಯಾ ಡೇಟ್ ಆಪುಂಡು ನಿಗಲು ತೂಲೆ ಗೂಗಲ್ ಪಾಡ್ ತೂವಲಿ. ಸೊ ಒಂದೇ guys thank you so much. ನಿಗಲ್ ಈತ ಸಪೋರ್ಟ್ ಅಸ್ರ ನಮ್ಮ ಕೊಂಜಿ ಫೈನಲಿ ಐತಾ ಫಲ ಸಿಕ್ಕಂಡ್ ಎಂಕ್ ಎನ್ನ ಫಸ್ಟ್ ವೀಡಿಯೋ ಬಸ್ಸಿನ ಇದ ಮುಟ್ಟಲ ಏತ್ ಜನ ಏತ್ ಸಪೋರ್ಟ್ ಮಲ್ದಾರೆ ಐಕೆ ಮಾತೇರಿಲ್ಲ ನಮ್ಮ ಏಪಲ ಚಿರಋಣಿ ಅದುಪ್ಪುವ. Thank you so much. ಇಂಚನೆ ನಿಗಲ್ನ ಸಪೋರ್ಟ್ ಬೋರ್ಡು ನನ್ನ ತುಂಬಾಗ್ಲ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ ಬೊಕ್ಕ ಯಾನ್ ಒಂದು ಎಂಕ್ ಒಂಜಿ ಬನ್ನ ಎಂಕ್ ಖುಷಿ ಕೊರ್ನಿದೆ ಅದಿ ಬನ್ನಾಗ ಎನ್ನ ಯಾನ್ ಖಾಲಿ ವಿಡಿಯೋ ಮಲ್ತೊಂದು ಉಪ್ಪೆ ಅಂಚ ಇಂಚ ಆಗಿರ ಪನ್ಪಿನಗಲಿಲ್ಲ ಒಂಜಿ ಆನ್ಸರ್ ಸಿಕ್ಕಂಡು ಎನ್ನುವೆ ಪನ ಖಾಲಿ ವಿಡಿಯೋ ಮಲ್ತದ ಅವು ವೇಸ್ಟ್ ಆಯ್ಜಿ ಪನ ಐತ ಫಲಲ ದೇವಿಯರ್ ಕೊರಿಯರು 6000 ಸಬ್ಸ್ಕ್ರೈಬರ್ಸ್ ದುಂಬೆ ಒಂಜಿ ಫಸ್ಟ್ ಪೇಮೆಂಟ್ ಬತ್ತನೆಲ್ಲ ಅವೇ ಮಸ್ತ್ ಖುಷಿ. ಇಂಚನೆ ನಿಗಲ್ನ ಸಪೋರ್ಟ್ ಉಪ್ಪಾಡು ಯಾನ್ ಆಯ್ನಾತ್ ಇಂಚನೆ ವಿಡಿಯೋಸ್ ಪಾಡೆಲ್ಲ ಟ್ರೈ ಮಲ್ತೊಂದು ಉಪ್ಪೆ ಯಾನ್ ಊರು ಉಪ್ಪಾಡು ಅತ್ ಒಡೆಲ್ಲ ಪೋದು ಉಪ್ಪಾಡು ಟ್ರೈ ಮಲ್ಪೆ ಅಟ್ಲೀಸ್ಟ್ ಕಿಂಜ ವಿಡಿಯೋಸ್ ಆಂಡಲ್ಲ ಮಲ್ಪರೆ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪಲೆ ಗಾಯ್ಸ್. ಇನ್ನಿಕ್ಕೆ ಇತ್ತೆ ಗಾಯ್ಸ್ ನಾನು ಈ ವಿಡಿಯೋ ನೀಟಿಗೆ ಏನು ಮಲ್ಪೆ ನನ್ನ ಸಿಕ್ಕ ನಮ್ಮ next vlog. Until then tata bye bye take care.